ನಮಸ್ಕಾರ ಮಾತೇರೆಗ್ಲ ಮನಸ್ವಿ ಕಾಂಚನ್ ಬ್ಲಾಗ್ ವೆಲ್ಕಮ್ ಎಂಚೊಲ್ಲಾರು ಮಾತೇರ್ಲ ಇನಿ ಎನ್ನ ಮಗಲ್ ತೋಜೊಂದುಲ್ಲ ಬಲ್ತೊಂದುಲ್ಲ ಅಲ್ಲ ಎಕ್ಸಾಮ್ಸ್ ಆವೊಂದುಂಡು ಸೊ ಓದೊಂದುಲ್ಲ ಅಲ್ಲ ಈ ರೆಸಿಪಿ ಮಲ್ತೊಂದುಲ್ಲೆ ಮೊಸರು ಬೆಂಡೆಕಾಯಿ ಮಸಾಲ ದಹಿ ಬೆಂಡಿ ಮಸಾಲ ಅಂತ ಅಂತಾರೆ. ಸೊ ಮಸ್ತ್ ಜನ ಯೂಟ್ಯೂಬರ್ಸ್ ನಕ್ಲು ಮತ್ತೆ ಟ್ರೈ ಮಲ್ತದೇರು ಒಂದೇನು. ಸೊ ಯಾಲ್ಲ ಒಂಜಿ ಟ್ರೈ ಮಲ್ತದಿಕ್ಲೆ ಟೇಸ್ಟ್ ಎಂಚ ಉಂಡು ಒಂದು ಒಂಜಿ ತೂಪಾಗ ಅಂದು ಈ ರೆಸಿಪಿನ ಮಲ್ತದಿಕ್ಲೆ ತೂಪವೇ. ಸೊ ಲೆಟ್ಸ್ ಗೋ ಮಲ್ಪಗೈತೆ ಎಂಚಿನ ಮತ್ತೆ ಇಂಗ್ರೀಡಿಯೆಂಟ್ಸ್ ಬೋರ್ಡ್ ಒಂದು ತೂಕ ಮೂಲು 250 ಗ್ರಾಮ್ ದಾತ್ ಬೆಂಡೆಕಾಯಿನ ತೆತ್ತೊಂದೆ ಅವೇನು ಶೋಕು ದೆಕ್ಕದು ಕ್ಲೀನ್ ಅದು ಒರೆಸದು ಪಸೆ ಇಜ್ಜನಿಲಕ ಒರೆಸದು ಇಂಚ ಹಾಫ್ ಕಟ್ ಮಲ್ತದ ದೀವೊಂದೆ. ಐದು ಬೊಕ್ಕ 1 ಸ್ಪೂನ್ ದಾತು ಕೊತ್ತಂಬರಿ, 1 ಸ್ಪೂನ್ ದಾತು ಜೀರಿಗೆ, ಒಂತೆ ಇದು ಪಲಾವ್ದ ಇರೆ ಒಂದು ಬೊಕ್ಕ ಚಕ್ಕೆ ಲವಂಗ ಚೋರು ಒಂಜಿ ತುಂಡು ಮರಾಠಿ ಮೊಗ್ಗು ಬೊಕ್ಕ ಇದು ಬೇಸೊಪ್ಪು ಬೊಕ್ಕ ರಡ್ಡು ಫೈನ್ ಅದು ಚಾಪ್ ಮಲ್ತದೆ ನೆಂಚಿನ ನೀರುಳ್ಳಿ ಬೊಕ್ಕ ಮೂಲು ಇದು ಸಾಂಬಾರ್ ಪೌಡರ್ ಬೊಕ್ಕ ಇದು ಕಡಲೆ ಪೊಡಿ 1 ಸ್ಪೂನು ದಾತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಂಜಲ್ದ ಪೊಡಿ ಬೊಕ್ಕ 1 ಟೇಬಲ್ ಸ್ಪೂನು ದಾತು ಕೊಜಾಪು ಬೊಕ್ಕ ಒಂಜಿ 2 ಸ್ಪೂನು ದಾತು ಮುಂಚಿದ ಪೊಡಿ ಬೊಕ್ಕ 2 ಟೊಮೆಟೊ ಬೊಕ್ಕ ರುಚಿಗೆ ತಕ್ಕ ಏತು ಬೋರ್ಡು ನಿಕ್ಲೆಗೆ ಉಪ್ಪು ಈತದೆ ತೊಂಡ ಆಡಿ ಇಂಗ್ರೀಡಿಯೆಂಟ್ಸ್ ಈತೆ ಫಸ್ಟ್ಗ ಇಂದು ರಡ್ಡೇನು ಗ್ರೈಂಡ್ ಮಲ್ತೊನ್ಗ ಐದು ಬೊಕ್ಕ ಟೊಮೆಟೊದ ಒಂಜಿ ಪ್ಯೂರಿ ಮಲ್ತೊನ್ಗ ಈತೆ ಗ್ರೈಂಡ್ ಆಂಡ ಯಾವು ಈತ ಸಣ್ಣ ಅವಡೊಂದು ಇಜ್ಜಿ ಮಸ್ತ್ ಟೊಮೆಟೊ ಪ್ಯೂರಿ ರೆಡಿ ಆಂಡ್ ಈತ ಸಣ್ಣ ಆಂಡ ಯಾವು ಫಸ್ಟ್ಗ ಈ ಬೆಂಡೆಕಾಯಿಗೆ ಒಂತೆ ಉಪ್ಪು ಚೂರು ಉಪ್ಪು ಒಂದು 1/2 ಸ್ಪೂನ್ ದಾತು ಉಪ್ಪು ಬೊಕ್ಕ ಮುಂಚಿದ ಪುಡಿ ಬೊಕ್ಕ ಕಡಲೆ ಪುಡಿ ಉಂಡತೆ ಕಡಲೆ ಪುಡಿನ ಪಾರ್ದು ಮಿಕ್ಸ್ ಮಲ್ಪಲೆ ಎಡ್ಡೆ ಮಿಕ್ಸ್ ಆವಡು ಕೈಟೆ ಮಿಕ್ಸ್ ಮಲ್ಪಡ ಇಂಚ ಮಿಕ್ಸ್ ಮಲ್ಪಡು ಎಡ್ಡೆ ಒಂತೆ ನೀರು ಪಾರ್ದು ಬೋಡೋಣ ಇದು ಕೋಟಿಂಗ್ ಹಾಪಿನಾತ್ ಒಂತೆ ಕಡಲೆ ಪುಡಿ ಒಂತೆ ಕೋಟ್ ಆವಡು ನೆತ್ತ ಬೆಂಡೆಕಾಯಿಗೆ ಆತ ಮಿಕ್ಸ್ ಮಲ್ತಂಡ ಯಾವ ಇದು ಕೋಟ್ ಆತನ ಕಡಲೆ ಪುಡಿ ನೆಕ್ಸ್ಟ್ ಒಂದೇನು ಫ್ರೈ ಮಲ್ಪುಗ ಈ ನಾನ್ ಸ್ಟಿಕ್ದ ಪ್ಯಾನ್ ತಂದೆ ಆಯ್ಕೆ ಒಂಜಿ 2 ಸ್ಪೂನ್ ದಾತು ಎಣ್ಣೆ ಪಾಡುವೆ ಒಂಚೂರು ಎಣ್ಣೆ ಬೆಚ್ಚಾಯಿ ಬೊಕ್ಕ ಬೆಂಡೆಕಾಯಿನ ಪಾಡ್ದ ಎಡ್ಡೆ ಫ್ರೈ ಮಲ್ಪೋಡು ಬೆಂಡೆಕಾಯಿನ ಎಡ್ಡೆ ಫ್ರೈ ಮಲ್ಪಲೆ ಮೀಡಿಯಂ ಫ್ಲೇಮ್ ದೇವ್ದು ಫ್ರೈ ಮಂತಾಡ ಆಂಡವು ಕಪ್ಪ ಎರೆ ಬಲ್ಲಿ ಬೆಂಡೆಕಾಯಿ ದಾದ ಮಲ್ಪೊಂಡು ಬಾಲೆ ಓದುನ ಬದಲು ದಾದ ಮಲ್ತೊಂದು ಪುರು ಕೊಲವೆದ ಕೆಲಸ ತುಲೆ ಚೂರಿಂಚಿ ಕೊಲಮೆದ ಕೆಲಸ ಭಾರಿ ಹಾಕೊಂಡು ಈತ ಫ್ರೈ ಆಂಡ ಯಾವು ನೆನಿತೆ ಒಂಜಿ ಪ್ಲೇಟಿಗೆ ಬೆಪ್ಪುಗ ಇಂಚ ಫ್ರೈ ಆತಂಡೆ ಈತ ಫ್ರೈ ಆವಡು ತುಳಿ ಈತ ಫ್ರೈ ಆಂಡೆ ಯಾವು ಈತ ಫ್ರೈ ಆಂಡೆ ಯಾವು ಇದೇನು ಒಂದು ಪ್ಲೇಟಿಗೆ ಇದೆ ದುವೇ ಪ್ಯಾನ್ಗೆ ಒಂಜಿ 2 ಸ್ಪೂನ್ ದಾತು ಕೂಡ ಎಣ್ಣೆ ಪಾಡುವೆ ಅವು ಎಣ್ಣೆಲ್ಲ ಹಾಕೊಂಡು ತಾರೇದ ಎಣ್ಣೆಲ್ಲ ಹಾಕೊಂಡು ಈಕ್ಲೆ ಬೋಡುಂಡ ರಿಫೈನ್ಡ್ ಆಯಿಲ್ ಹಾಕೊಂಡು ರಡ್ಡು ನೀರುಳ್ಳಿನ ಚಾಪ್ ಮಾಡ್ದಿರ್ತನತ್ತೆ ಅವೇನು ಪಾಡೋದು ಪಾಡ್ದೆ ಫ್ರೈ ಮಲ್ಪುಗ ನೆಕ್ಸ್ಟ್ ನೆಕ್ ಬೇಸೋಪು ಬೊಕ್ಕ ಪಲಾವ್ದ ಇದೆ ಒಂಜಿ ತುಂಡು ಮರಾಠಿ ಮೊಗ್ಗು ಚಕ್ಕೆ ಲವಂಗ ಇದು ಪಾರ್ದು ಎಡ್ಡೆ ಫ್ರೈ ಮಾಡ್ತಾ ನಾನು ಮೂಲು ನೀರುಳ್ಳಿದ ಕಲರ್ ಚೇಂಜ್ ಆಗ್ತದೆ ಲೈಟ್ ಬ್ರೌನ್ ಅವನ್ ಬೈದು ಅಪ್ಪಾಗ ಮಂಜಲ್ದ ಪುಡಿ 1 ಸ್ಪೂನು ದಾತು ಮಂಜಲ್ದ ಪುಡಿ ಐದು ಪಕ್ಕ 1 ಸ್ಪೂನು ದಾತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಹಾಗೆ ಮಿಕ್ಸ್ ಮಾಡ್ಬೋದು ಈರುಳ್ಳಿ ಕಲರ್ ಚೇಂಜ್ ಆಗ್ತದೆ ನೆಕ್ ಅಮಾಯಕ ಗ್ರೈಂಡ್ ಮಾಡ್ತದೆ ನಂಚಿನ ಜೀರಿಗೆ ಬೊಕ್ಕ
ಕೊತ್ತಂಬರಿ ಇದಲ್ಲ ಪೊಡಿನ ಪಾರ್ಗ ಇದು ಮಿಕ್ಸ್ ಮಾಡ್ತದ ಚೂರು ನೀರು ಪಾರ್ಗ ಅವನು ತಿನ್ನೋದು ಐದು ಬಕ್ಕ ಸಾಂಬಾರ್ ಪೊಡಿ ಇಂದು ಸಾಂಬಾರ್ ಪೊಡಿ ನಾನು ಎಲ್ಲ ಮಲ್ತದಿನ ಎರೆಗೆ ಮತ್ತೆ ಈ ಸಾಂಬಾರ್ ಪೊಡಿದ ರೆಸಿಪಿ ಬೋಡಿತಾನೆ ನಾನು ನೆಕ್ಸ್ಟ್ ವೀಡಿಯೋಡು ಪಾಡುವೆ ಎರೆಗ್ಲ ಬೋಡಿತಾನೆ ಮೆಸೇಜ್ ಮಂತ್ಲೆ ಈ ಸಾಂಬಾರ್ ಪೊಡಿನ ಲೆಕ್ಕ ಪಾಡ್ಗ ಎಟ್ಟು 2 ಸ್ಪೂನ್ ದಾತು ಸಾಂಬಾರ್ ಪೊಡಿ ಉಂಡು ಚೂರು ನೀರು ಪಾಡುವೆ ಟೊಮೆಟೊ ಪ್ಯೂರಿನ್ ಪಾಡೋದಿಲ್ಲ 2 ಟೊಮೆಟೊನ ಎದೆ ಚಾಪ್ ಮಾಡ್ತದ್ದು ಪ್ಯೂರಿ ಮಾಡ್ತಾವಲ್ಲ ಅದಾಡು ಐದು ಪಕ್ಕ ಅಂತ ನೀರು ಕೊಟ್ಟು ನಾನು ನೀರು ಕೊಟ್ಟದು ಐದು ಪಕ್ಕ ನೆಕ್ ಒಂಜಿ ರುಚಿಗೆ ತಗೋಡು ಆತ ಉಪ್ಪು ಪಾಡ್ದೆ ನಾನು ಯಾಕಂದ್ರೆ ಬೆಂಡೆಕಾಯಿಗೆ ಒಂತೆ ಪಾಡ್ದೇನು ಸೊ ತಗೊಂಡು ಅಂತೆ ಪಾಡೋಡು ಬೆಂಡೆಕಾಯಿ ಬೇಯಿನಾಗ ಉಪ್ಪು ಬಿಡ್ಪುಡು ಇದೇನು ಸಿಮ್ಮಡ್ದಿದ್ದು ಎಡ್ಡೆ ಕೊದ್ದೆ ಇಡೋದು ಬೊಕ್ಕ ಬೆಂಡೆಕಾಯಿ ನಮ್ಮ ಪಾಡ್ಗ ಇದು ಒಂದೇ ಕೊದ್ದೆದು ಬೈದಡು ಸೊ ನೆಕ್ ಎಡ್ಡೆ ಬೀಟ್ ಮಲ್ತದಿ ನಂಚಿನ ಕೊಜಪ್ಪು 1 ಟೇಬಲ್ ಸ್ಪೂನ್ ದಾತು ಉಂಡು నేను ಪಾಡುವೆ ನೆಕ್ ಕೊಜಪ್ಪದ ಒಂಜಿ ಸೀಕ್ರೆಟ್ ಪಂಡ ನಿಕಲು ಕೋಲ್ಡ್ ಕೊಜಪ್ಪ ನೇಪರ ಪಾಡವಲ್ಲಿ ಅಪುಡಾಡು ಪಂಡ ಸೊ ಬಿದೆ ಇದು ಅಂತ ಚೌಲ ಇರಬೇಕು ಅಂತ ವಾಮುಪನ ಒಂದ ಲೈಟ್ ಇದು ಪನದ ಸೈಡ್ ಮಾಡ್ಕೊಂಡು ಇಂಚ ಪಾಡ್ಲೆ ಎಡ್ಡೆ ಕೊದ್ದೆದು ನಲ್ಲಿ ಇದನ್ನ ಕ್ಲೋಸ್ ಮಾಡ್ಕೊಂಡು ಎಣ್ಣೆ ಬಿಡ್ಬೇಕು ಬೆಂಡೆಕಾಯಿ ಪಂಡ ಇಲ್ಲೇ ಡೌಟ್ ಉಪ್ಪು ಸಾಂಬಾರ್ ಪೊಡಿ ಎಂಕ್ಲು ಓವು ಪಾಡೋಡು ಒಂದು ಆ್ಯಕ್ಚುಲಿ ನಾನು ಇಲ್ಲಡೆ ಮಲ್ತದೀನಿ ಸಾಂಬಾರ್ ಪೊಡಿ ಮಾತ ಐಟಮ್ಸ್ ಮಾತ ಪಾಡ್ದು ಜೀರಿಗೆ ಕೊತ್ತಂಬರಿ ದಾಸೆಮಿ ಮಾತ ಪಾಡ್ದು ಮಲ್ತದೀನಿ ನಿಕ್ಲೆಗೆ ಬೋರ್ಡ್ ಉಂದಾಡ ನಿಕ್ಲು ಅಂಗಡಿ ಇರಕಂತದ್ಲ ಸಾಂಬಾರ್ ಪೊಡಿ ಪಾಡೋಲಿ ಕುಡ್ಲಾಡ ಅಡುಗೆ ಭಟ್ಟರ ಸಾಂಬಾರ್ ಪೊಡಿ ಇಂದ ತಿಕ್ಕೊಂಡು ಅವೆಲ್ಲ ನಿಕ್ಲು ಪಾಡೋಲಿ ಅವಲ ಎಡ್ಡೆ ಟೇಸ್ಟ್ ಕೊರ್ಕೊಂಡು ಸೊ ಒಂದು ಅಥೆಂಟಿಕ್ ಆದ ನಾರ್ತ್ ಇಂಡಿಯನ್ ಸ್ಟೈಲ್ ಅತ್ತು ನಮ್ಮ ಸೌತ್ ಇಂಡಿಯನ್ ಸ್ಟೈಲಿಯಾನ ದಹಿ ಬೆಂಡಿ ಮಸಾಲ ಮಲ್ತೊಂದುಪ್ಪುನು ಸೊ ಟ್ರೈ ಮನ್ಪ್ಲೆ ಟ್ರೈ ಮನ್ಪ್ಲೆ ನಿಕ್ಲು ಎಡ್ಡ್ಯಾಪು ಮೂಲು ಎಣ್ಣೆ ಮಾತ ಸೈಡ್ ಬಿಡೋಂದುಂಡು ಸೊ ಈತ ನಿಕ್ಲು ಕೊದಿ ಪೌಡವೇನು ತುಲೆ ಕೊದ್ದೊಂದು ಎಣ್ಣೆ ಮಾತ ಸೈಡ್ ಕುರ್ತಂದು ಸೊ ನಮ್ಮ ಬೆಂಡೆಕಾಯಿನ ಪಾಡ್ಗ ಈ ಕಡೆ ಒಂತೆ ಫ್ರೈ ಆತಳು ನನ್ನ ಬೇಯ್ಯಾರೆ ಒಂದೇ ಪೊತ್ತುದೇ ತೊಂದೊಂದು ಒಂದು 2 to 3 ಮಿನಿಟ್ಸ್ ಯಾವ ಬೆಂಡೆಕಾಯಿ ಬೇಯ್ಯಾರೆ ಉಪ್ಪು ಮಾತ್ರ ಉಪ್ಪು ಖಾರ ಮಾತ್ರ ಒಂತೆ ಹೆಚ್ಚು ಕಡಿಮೆ ಇತ್ತು ಒಂದು ಪಾಡೊಲ್ಲೆ ಒಂದು ಲೋ ಫ್ಲೇಮ್ ನಾನು ಬೇಯ್ಪವೆ ಬೆಂಡೆಕಾಯಿ ಎಡ್ಡೆ ಬೇಯ್ದು ನಿಕ್ಲು ಸ್ವಲ್ಪ ತೋಜುನದು ಎಣ್ಣೆ ಮಾತ್ರ ಎಡ್ಡೆ ಗುರ್ತುಂತದೆ ಎಡ್ಡೆ ಸ್ಮ್ಯಾಶ್ ಆತನೆ ಎಡ್ಡೆ ಶೋಕು ಬೇಯ್ದು ನಮ್ಮ ದಹಿ ಬೆಂಡಿ ಮಸಾಲ ರೆಡಿ ಆಗಿ ನಮಗೆ ಸರ್ವ್ ಮಾಡ್ತದೆ ಟೇಸ್ಟ್ ಮಲ್ಪಗ ಎಂಚ ಉಂಡು ನೆನೆಟೆ ಕೊಲಂಬೆದ ಕೆಲಸ ಒಂದು ನನ್ನ ಮಗಲು ಒಂದು ಟೇಸ್ಟ್ ತೂದು ಪನ್ಪಲೆ ಎಂಚ ಉಂಡು ತೂಲ ಬೆಚ್ಚುಂಡಾ ಎಂಚಿನಾತನು ರೆಡಿ ಉಂಡಾ ಸೂಪರ್ ಉಂಡಾ ದೊಡ್ಡ ಕೊಂಚ ಪೀಸ್ ಕೋರು ಮುಲಿಯನ್ನ ಮಾಮಿ ಟೇಸ್ಟ್ ಮಾಡ್ದು ಉಲ್ಲೇರು ಪನ್ಪೇರಾರು ಎಂಚುಂಡು ಅರ್ಧ ತಿಂದು ಸೋಕಾತಡು ಬಂಡೇರ ಎಡ್ಡುಂಡಾ ಮನ್ಪೊಲಿಯಾ ಮಾತೇರಿಗ್ಲ ಪನ್ ಬಲ್ಪಾರೆ ಎಸ್ಪೆಷಲಿ ದೊಡ್ಡನಕ್ಲೆಗ್ ಮಾಮಿನಕ್ಲೆ ಮತ್ತು ಪನ್ ದೊಡ್ಡನ ಕುಲೆ ಮಾಮಿನ ಕುಲೆ ಅಕ್ಕನ ಕುಲೆ ಮಾತೆಲ್ಲ ಮನ್ಪ್ಲಿ ಮಲ್ತದು ತಿಲ್ಲೆ ಚಪಾತಿ ಪೂರಿ ರೊಟ್ಟಿದೊಟ್ಟಿಗೆ ಟೇಸ್ಟ್ ಬಂದು ತಿಲ್ಲೆ ಇಂಚ ಮಲ್ಪು
ಗಂಜಿ ಕೊರು ಒಂಜಿ ಪೀಸ್ ಕೊರು ಎನಕ ಟೇಸ್ಟ್ ಮಾಡ್ತೆ ಇತ್ತ ಯಾನ್ ಕುಡೋರ ಟೇಸ್ಟ್ ಮಲ್ಪೆ ಹಾ ಅಡ್ಡಾಪುಂಡು ಏರ್ ಮತ್ತೆ ಯೂಟ್ಯೂಬರ್ಸ್ ಮತ್ತೆ ಟ್ರೈ ಮಲ್ತದೇರು ಅದು ಟ್ರೈ ಮಲ್ಪಂದಿನ ಕುಳಿತಿಂದ ಪ್ಲೀಸ್ ಟ್ರೈ ಮಲ್ಪಲೆ ಎಡ್ಡೆ ಉಂಡು ಒಂದು ಯೂಟ್ಯೂಬರ್ಸ್ ನಕ್ಲ ಇನ್ಸ್ಪಿರೇಷನ್ ದೆತ್ತೊಂದು ಯಾನೋದು ಇಂಜಿ ಯೂಟ್ಯೂಬರ್ ಆದು ದೆನ್ ಮಲ್ತೀನಿ ಮಿಕ್ಕುಲ್ಲ ಮಲ್ಪಲೆ ತಿನ್ಲೆ ಟೇಸ್ಟ್ ಮಲ್ಪಲೆ ಬಾಬಾ ಬಲ್ಲೆ ಹೋಪ್ ನಿಕ್ಲಿಗ್ ಈ ವಿಡಿಯೋ ಇಷ್ಟ ಆದಪ್ಪು ಈ ರೆಸಿಪಿನ ಖಂಡಿತವಾದ್ಲ ಕುಡೋರ ಬನ್ನೊಂದುಲ್ಲೆ ಖಂಡಿತವಾದ್ಲ ಟ್ರೈ ಮನ್ಪಲೆ ಬೊಕ್ಕ ಎಂಚ ಉಂಡು ಎಂಕ್ ಒಂಜಿ ಮೆಸೇಜ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಎನ್ನ ನಂಬರ್ ಇತ್ತಿನಕ್ಲೆ ಇಂಗ್ ಕಾಲ್ ಮಲ್ತದ ಪಲ್ಲೆ ಎಸ್ಪೆಷಲಿ ಇಂಗ್ಲ ಫ್ಯಾಮಿಲಿ ದಕ್ಕಲು ಎನ್ನ ಬಾವಿನಕ್ಲು ಎನ್ನ ಅಮ್ಮ ಮಾತ ಎನ್ನ ಮಾಮಿನಕ್ಲು ಏರ್ ಮಾತ ತೂವೊಂದುಲ್ಲೆ ಚಿಕ್ಕಪ್ಪರಕ್ಲು ಮಾತ ಐರ್ದಕ್ಕ ಅರೆ ನಕ್ಕೊಂದುಲ್ಲ ಅಲ್ಲಿ ನಕ್ಕುಲೇಟೆ ಗೊತ್ತಾಗ್ಬಿಡು ಜೋಕುಲೆ ಟೇಸ್ಟ್ ಬಂದ್ರೆ ಎಡ್ಡೆ ಉಂಡು ಒಂದು ಪನ್ಪೇರು ಜೋಕುಲೆ ಅಲ್ಲೇ ಮಾಮಿಲ ಪನ್ನೊಂದುಲ್ಲೆ ಎಡ್ಡೆ ಉಂಡಿಗೆ ಸೊ ನೆಕ್ಸ್ಟ್ ವಿಡಿಯೋ ತಿಕ್ವ ಈ ವಿಡಿಯೋ ಇಷ್ಟ ಆದಿತ್ತು ನಿಕ್ಲೆ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಸಬ್ಸ್ಕ್ರೈಬ್ ಮನ್ಪಂದಿನಕುಲು ನ್ಯೂ ಮೆಂಬರ್ಸ್ ಏರ್ಲ ಇತ್ತಂಡ ಸಬ್ಸ್ಕ್ರೈಬ್ ಮನ್ಪಲೆ ಖಾಲಿ ವಿಡಿಯೋ ಅಂತೂ ಹಚ್ಚಿ ಸಬ್ಸ್ಕ್ರೈಬ್ ಅಂತ ತೂಲೆ ಬೊಕ್ಕ ಶೇರ್ ಮನ್ಪಲೆ ಇಷ್ಟ ಅಂಡ ಬೊಕ್ಕ ಆಂಜೋನಕ್ಲು ಏರಾಂಡಲ ಅಡಿಗೆ ಮನ್ಪುನಕ್ಲೆ ಇತ್ತನ ಬಡಿದಿನಕ್ಲೆಗ್ ಅತ್ತನ ವ್ಯಕ್ತಿನಕ್ಲೆಗ್ ಅತ್ತನ ಚಿಕ್ಕಮ್ಮನಕ್ಲೆಗ್ ಅದ ಟ್ರೈ ಮಂತದ ಕೊರ್ಲೆ ಫ್ಯಾಮಿಲಿದಕ್ಲೆಗ್ ಎಂಜಾಯ್ ಮನ್ಪಲೆ ಎಂಜಾಯ್. Bye bye. Next video, bye.